ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನೀನು ರಾಜ್ಯ ಅಂತ ಅಡ್ಡ ಹಿಡ್ಕೊಂಡಿದ್ದಾರೆ ಅಲ್ಲ ಮಗು ಮಾಮಿನ ಸೀರೆ ಉಲ್ಟದ ನೆಟ್ಟೆ ಬೀಜ ಆತ ಜೊತೆ ನೆಟ್ಟು ಹೋದ ನೀನು ರಾಜ್ಯ ಅಂತ ಸ್ವಲ್ಪ ಸ್ವಲ್ಪಗೆ ಪೇಂಟಿಗೆ ಬಿದ್ದಾಗ್ತು ಎಲ್ಲ ಎತ್ತುಂಟ ಅನ್ಬೇಡಿ ಎಲ್ಲ ಎಪ್ಪು ಸಾಯ್ತೀನ ಪಚ್ಚ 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 ತೋಟ ನೆಟ್ಟೆ ಪಂತಿಗತ್ತು ಅಂತ ಮೇರಿಗೆ ಪಚ್ಚ ಪಚ್ಚ ಉಂಡು ಆ ಸೈಡ್ ಎಂಕಲ್ನೆಲ್ಲ ಅಲ್ದ ನಾಯಿ ಬತ್ತಿನಂದ್ರೆ ಬೇರೆ ಬೇರೆ ತೊಗೊಂಡು ಪೋಯಿ பெரிய பத்தினி அங்கே ಹೆಂಚಿದ್ದು ನೆಟ್ಟೆ ಪೂರ ಶಾಲೆಗೆ ಹೋದಾಗ ಹಂಗೆ ನೆಟ್ಟೆ ಪೂರ ಕುಂಟಲ್ದ ಕಾಯಿ ಕೊಯ್ಯೋ ತಿಂದು ಪೋ ಅಂತ ಓಣಿ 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 ಇದು ಕುಕ್ಕು ಆಗ್ತದೆ ನೆಟ್ಟೆ ಬೋರ್ತಿ ಕುಕ್ಕು ಅಡ್ಡೆ ಹಣಕಾಗ ಎತ್ಯ ದಾಟ ಆಸ್ಪತ್ರೆನ ಪರ ಅಡ್ಡಾಡ್ತದ ಮುಂಬದ ಆಸ್ಪತ್ರೆ ಹೋಟೆಲ್ ಬಂದದಿತ್ತೆ ಅಡ್ಡಿ ನಡ್ಕ ಪೆಟ್ರೋಲ್ ಪಂಪ್ ಬಸ್ ಹೊತ್ತ ನಿಂತಿದ್ದು ಕೇರಳ ಸ್ಟೇಟ್ ಹೊತ್ತು ದೋಸೆ ಚಾಲ ನೈಲ್ ಪಾಲಿಶ್ ಮಾಡ್ತೆ ಸುಖದ್ನ ಪರ ಇಲ್ಲ ಮರ ನೇರ ತೂಪದಟ್ಟವೆ ಸ್ವಲ್ಪ ಖುಷಿ ಆಗಿದೆ ಒಂದು ತಂಪು ನೆಟ್ಟೆ ಮರ ಉಂಡು ಫುಲ್ಲು ಅಲ್ಪ ಒಂಜಿ ಬೀಜದ ಮರ ಇತ್ತಂದ್ರೆ ಇಟ್ಟು ಇಂಕ್ಲ ಇಲ್ಲಿ ಪುನಃ ತೊಟ್ಟಿಲ್ಗಾಟದು ಗೊಬ್ಬು ಒಂದು ಬರ ಇತ್ತ ಇತ್ತೆ ಮೂಲೆ ಬಂದಾಗ ಅವು ನೆನಪಾಪು ಇತ್ತಂಚಿನೆಲ್ಲ ಇತ್ತಿಚ್ಚು ಬೇಳೆಗೆ ಉಂಡೆ ಬೇಳೆ ಜಿಂದಿದ್ದು ಆತಿ ದುಂಬದೆಲ್ಲ ಅಲ್ದ ಕಂಡಿ ಈ ಲೈಟಿಗೆ ಬಲ್ಬು ದಿಕ್ಕಿಗೆ ಬ್ಯಾಟ್ರಿ ಅಂತ ತಿಕ್ಕೊಂಡಿದೆ ಬಲ್ಬು ದಿಕ್ಕುಜಿಗೆ ಇದು ಮುಲ್ಪನಿದೈತೆ ಅಲ್ಲಿ ಕೊಂಡೊಂಡ ದಕ್ಕದೋಪು ತಿಕ್ಕುಜಿದ್ದೀರ ಈಗ ಮುಲ್ಪನಿ ಅಲ್ಪ ಒಂಜಿ ಬೀಜದ ಮರ ಉಂಟು ಐಟಿಲ ತೊಟ್ಟಿಲ್ಗೆ ಅಟ್ಟದು ಹಿಂಗೆ ಗೊಬ್ಬ ಒಂದಿತ್ತ ಮುನ್ಪಾಟಿಲ್ಲ ಮಲ್ಪಂತು ನಿಂಕಲ ಅಜ್ಜಿ ಪುನಕ ಮುಲ್ಪಜಿತ್ತು ಅಂತಾರೆ ಅಜ್ಜಿ ಕಾಸು ಪುರ ಚಾಕ್ಲೇಟ್ ಪೂರ ದಿತ್ತಂಡ ನೆಟ್ಟು ದೀವ ಅಂತೀನಿ ಡ್ರೆಸ್ ಪೂರ ದೀವ ಅಂತೀರಿ ಅಂಚನೆ ದೀತ ರಗಾಲೇಜಿ ಅಂದು ಇಲ್ಲ ದಿಪ್ಪನಾಗ ಖುಷಿ ಅಂತ ಫುಲ್ ಓಡುದ ತಂಪು ಜಾಸ್ತಿ ಇದೆ ಓಡುದಿಲ್ಲ
ಸ್ಲ್ಯಾಪ್ದಲ್ಲದು ಸೆಕೆಟ್ ಆಪುಜಿ ಎಲ್ಲನ್ನೆಲ್ಲ ಇಲ್ಲಿ ಇಪ್ಪನಾಗ ನೆಟ್ಟೆ ಪಾಲೆಡು ಇಂಚ ಕೊಲ್ಲದೆ ನನಗೆ ಪಾಲೆಡು ಕೊಲ್ಲದೆ ಅನ್ನೆ ಹೋಯ್ತಂದು ಅಂತ ನೆಟ್ಟೆ ಸಾದಿದೆ ಬುಕ್ಕ ಮೂಲ ಫುಲ್ಲು ಗುಡ್ಡೆ ಎತ್ತಂಡು ಮರ ಬರತ್ತೆ ನೆಟ್ಟೆ ತೋಟದ ಎತ್ತಿರಕ್ಕೆ ನೆಟ್ಟೆ ಅಂಕ್ಲ ಕಣಕ್ಕೆ ಪೂರ ನೆಟ್ಟೆ ಬರ್ತಂತ ಇತ್ತೆ ಬರ್ಕೊಂಡು ಸುಮಾರು ಇತ್ತು ನಮ್ಮ ಫುಲ್ಲು ಕಾಡಿತ್ತು ನೆಟ್ಟೆ ಕಣಕ್ಕನ ಪೂರ ಇಂಕ್ಲ ಇಂಚು ಬರ್ತಾರೆ ಐಟೆ ಕಣಕ್ಕೆ ಬಂತು ದಾಸವಾಳ ಉಂಡು ರಡ್ಡು ಒಂದನೇ ಇಲ್ಲಿ ಪುನಃ ಎಂಕ್ಲ ತಿಂದು ಒಂದಿತ್ತ ಅಕ್ಕ ಬಂಜುವೇನೇಶ್ವರ ಅಂತ ಶಾಲೆಗೆ ರಜೆ ಅಂತೀರ ಅಂತ ನನ್ನೆಲ್ಲ ಇಲ್ಲಿ ಪುನಗ ಅಲ್ಪ ಮರ ಉಂಡತೆ ಐಟೆ ಎಂಕ್ಲ ಕುಲ ಒಂದಿತ್ತ ತೂಪವೆ ನೆಟ್ಟೆ ಮುಂದೆ ಮಂತ ಗೊಬ್ಬ ಒಂದಿತ್ತ ಮುಕ್ಕ ಈ ಮರಟ್ಟೆ ಅನ್ನ ಕುಲ್ಲುಂತೆ ಮುಲ್ಪ ಕಟ್ತದೆ ನೆಟ್ಟು ಕುಲ್ಲುಂತೆ ಈ ಮರಕ್ಕೆ ಅನ್ನೆ ಬರ್ತದೆ ನಿತ್ತೆ ಐಟು ಕಾಯ ಅನ್ಪುನತೆ ನೆಟ್ಟು ಕಾಯ ಹಾಪುನು ಐಟೆ ಎಂಕ್ಲ ಐನು ಪುಡಸ್ತದೆ ಗೊಬ್ಬ ಒಂದಿತ್ತ ಮುಖ ಮುಲ್ಪ ಅವರ ಅಮ್ಮನಂಟಿ ಪೂರ ಬೀಡಿ ಕಟ್ಟಿರೋ ಪೂರ ಇಡಿ ಬತ್ತಂತಿರು ತಂಪು ಗೋಳಿದ ಮರ ಮಲ್ಲ ಮರ ಉಂಟು ಮುದ್ದೆಲೆ ಇಂಚೊಂದು ಆ ಮಾರ್ಗಡೆ ಹೋಗ್ನಿ ಬೇಲಿಗೆ ಹೋನಾಗ ಈಗ ರಜೆ ಅಂಚದು ಚೂರು ಜಾಲಿ ನೆಟ್ಟೆ ಹೋಗ್ನಿ ಕಾಂಕ್ರೀಟ್ ಮಾಡ್ತೀನಿ ಜಂಡ ಮುಂಚೆ ಫುಲ್ ಮಡ್ ರೋಡ್ ಇತ್ತಂದು ಆಯ್ತೀನಿ ಗೊಬ್ಬ ಅಂತ ಟಯರ್ ಬೋರ್ಡ್ ಒಂಜಿ ಬೈಕ್ ದೇವಿನ ಟಯರ್ ತಗೊಂಡ ಆಯ್ತು ಗೊಬ್ಬ ಅಂತ ನೆಟ್ಟೆ ಪೂರ ಇತ್ತೆ ನೆಟ್ಟೆ ಫೋಟೋ ದೇಪಿರ ಪೂರ ಬರ್ಬೇಕು ನೆಟ್ಟೆ ತೊಂದ ಗೋರು ಆಗೋದು ನೆಟ್ಟಿನ ಇರ್ತೇನೆ ಅಂಕಲ್ಲ ಗೊಬ್ಬೊಂದು ಪೂರ ಇತ್ತೆ ಇಲ್ಲ ಅಡಿಲ್ಲ ಅಲ್ಪ ಸ್ವಲ್ಪ ದುಂಬು ಅಜ್ಜಿನ ಕಿತ್ತೇರಿಗೆ ಗೊತ್ತು ಜಿಂಕ್ ಈ ಮರಟ್ಟು ಮಲ್ಲಿಗೆದ ಬಲ್ಲೊಂದು ಫುಲ್ಲು ಈ ಮರಕ್ಕೆ ಬಡ್ತು ಕೊಯ್ಯೊಂತೆಂಕ್ಲ ಮಲ್ಲಿಗೆ ಮತ್ತೆ ಪೂರ ಸೈತಂದು ನೀರು ಜಂಗೆ ಹಾಪುನ ಅಂಡಲ್ಲ ಒಂಜಿ ರೊಡ್ಡು ಬಿನಿ ಹಾಪುತ್ತೆ ಕೋಡು ಪೂರ ಕೊಡಿ ಆಗ್ತದೆ ಗೊತ್ತು ಸ್ಲ್ಯಾಪ್ದಿಲ್ಲ ಅಲ್ಲ ಇರಲ್ಲ ಓಡುದಿಲ್ಲ ಅಲ್ಲದೆ ತಂಪು ಜಾಸ್ತಿ ಅದೇ ಮೇರ್ತ ಕಿನ್ನಿಕ್ಲೇನೆ ಬಿಟ್ಟಿಂಚ ಪತ್ತೊಡಿಗೆ ಅಂಡ್ ಎಂಕ್ಲ ಪತ್ತು ನಿಂಚನೆ ಪುಚ್ಚೆ ಕಿನ್ನಿ ಪತ್ತದಕ್ಕ ಗಾಳ ಪುಚ್ಚ ಅಭ್ಯಾಸ ಆಗ್ತದೆ ನಂಚ ಪತ್ತದು ಎಂಕ್ಲಿಗೆ ನೀ ಗುಜ್ಜೆ ಕಜ್ಪು ಮೊರಡಾತು ಆತ್ಸಪುರದ ಕೊಳ್ಳಂದ ಅವು ಇತ್ತೆ ತುಂಡ ಅಂಟ ಅರ್ಧಡ್ ವಾಕ್ಯ ಇಂಚ ಕೋಲ್ ಕೊತ್ತೋಡು ಅತನಾಗ ಮತ್ತೆ ಚೋಲಿ ದಪ್ಪೆರ ಸುಲಭ ಪಂಡ ಜಾವ ಸಪೂರ ಅಂಚ ಪತ್ತದು ಮೂರು ಮೂರು
కొంచెం ఊరేలా సులాభం కత్తి చూరు పడతాడు సరిగా నేను మరేపుర కైక్కం కదా काढलेला आजमने सारण पल्य सार गन्नारದು आजमने खुशी म्हणते नीर इंचा कच्चोड पोरल चोल दे कच्चू निट बाला जंप बघितला का पण बघ चिंगी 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 यो लागतो मला अर्जंट मामा देतलं जेवलंय इंक्ले अर्जंट अंड गुज्जी दिनेर अर्जंट अंड बप्पंगा इंडु इंच बत्तद कच्चोड आडित्ते बत्तद कच्चोड अंड कोल्ट बत्तद आपुजु मात्र लत्त गुज्जंड गुज्जल पत्ती रापुजे पूरा रट्ट रेपुंड सोक देखद कनपड़ी अब कनपड़ी కొచ్చనేను ఫాస్ట్ ఫాస్ట్ అని పేరు అనుకునేమ్మ ఇందల్తు బీజ అమ్మాయి పర్ందిಟ್ಟಿచ్చమ్మ గొంకు ఇందు గొంకు మంజల్ గొంకు బీజ గొంకు దుంబు అన్నాను యానాల ట్రైన్ అయ్యత్తు काय बसलं नुपुर नेलಕ್ಕೆ ಇರ್ತದೆ ಹೌದಾಯ್ತು ನೆಲ ಪೂರ್ತಿ ಕತ್ತಿ ಬಡ್ಡ ಕತ್ತಿ ಬಡ್ಡತ್ತು ಕೈ ಸರಿಜಿಂದ ತಿನಿಕ तेरी पूजप्ಪ ಏನಂತ ಕಬ್ಬಸಿ ಎಲ್ಲಿ ವಿಡಿಯೋಗ್ರಾಫರ್ ಅಪ್ಪ ಪ್ರಪರಪ್ಪ ಬಂಪುಗೆ ಸ್ಪೀಡ್ ಅಂತಂದೈತೆ ನಿನ್ನ ಕೈ ಇಟ್ಟು ಕೈನೇ ಸ್ಪೀಡ್ ಕೈಯೆಲ್ಲ ಕೊಚ್ಚ ಅನ್ಕೊಂತಾವ ಮಾಸ ಕಜ್ಜು ಗುಜ್ಜು ತಟ್ಟಿಗೆ ಕೈ ಕಜ್ಜಿಸ್ತಾವ ಅಯ್ಯೋ ಮರ ಹೌದಾ ಏನೇ ತುಪ್ಪ ಯಾರು ಕೋಲು ಗೊತ್ತದನ್ನೇ ಪಕ್ಕಡೆಗೆ ಮಾರೇ ಬರಾಗ ಐತೇನೆ ನಾನು ಆಯ್ಜೆ ನರ್ತಲ ಆಯ್ಜಿ पाडियर नहीं मन पने अति बेटा हल्दी कर दे पदराम पुंडी तिनी रोड पोइनमा पोयमा गडे पोंड तोडपेने मार्केट Tuna. Tuna. Poi. वीडियो मान तोंदला बेरसी होता है भेजिन सरान केनो बला गायते उलिपणे किन्नेतो
ಒರಿಯೇ ತಿನ್ಪನೆ ಬೊಗ್ಗಿತು ದೇವೆ ಹಾಕಿ ಪಕ್ಕಡೆ ಅಂಡ್ಲಂದು ಪೊಡಿ ಪೂಜೆ ಅದಾಯ್ತು ಕೆಳಿಂಜಿ ಹೊತ್ತು ಕಣ್ಣು ಮರ ಪತ್ತನೆಗೆ ಎಣ್ಣೆ ಪೂಜೆ ಹೊಡ್ತಾನೆ ಪೋಪು ತಾರಾಯ್ತು ಎಣ್ಣೆ ಓಲಪ್ಪನ ಎಣ್ಣೆ ಅಂಟಾನು ಓಲಪ್ಪ ಜೆನ್ನೆ ఈతాడు కొంచెం అత్తే అమ్మ కోళ్ళు పోతుంది కోళ్ళు ఒక్కడే తందునే స్టైల్గా కుഞ്ഞിದ ಅವು ತಿನ್ಪುಜಿ ಅವು ಪಂತಿ ತಿನ್ಪುಜಿ ತುಂಡು ಇತ್ತು ಏನಂತೀರ ಅಷ್ಟೇ ನಮ್ಮ ಮನಸ್ಸು ಒಳ್ಳೇದು ಮಾಡಿದ್ರೆ ನೈನ್ ಪಾಲಿಶ್ ಪಾರ್ತಿತ್ತೆ ಪೂರ ಪೌಂಡು ಉಂಟಾರ್ದಿರಿತ್ತಂಡು ಉಂಟಾರ್ದನೆ ಪೂರ ಪೌಂಡು ಲಕ್ಕಾಯಿ ಪೂರ ಬರ್ಸರ್ಪ ನಾನು ಮುಗಾವೋಜಿನ ಕೊಡ್ತಾ ಅಂತ ಲಕ್ಕಾಯಿ ಅಂದು ಮುಗಿಂಡು ಹೆಂಗೊಂಡು ಹೊಡ್ಚಮ್ಮ ಅಲ್ಲೇ ಪಡ ಇನ್ನಾತೆ ಬೊಗ್ಗಿಕೊಂಡು ಈ ತಂಡು ಆತೇರಿ ಅವು ಇಲ್ಲಿ ಅಲ್ಲ ಹತ್ತು ಪಾತ್ರೆ ఉందుదాయి దాచంలో అవు ఆయన కొద్దిపాత నీరు తెప్పాల ಸ್ವಲ್ಪ ನೀರು ತೆಪ್ಪಡು ಜಂಟ కట్ల ಕಡಲೆ ನೀರು ತೆಪ್ಪದೆ ಕಣ್ಣೀರ್ನಿಗೆ ನೀರು ತೆಪ್ಪಡಿಗೆ ಅಲ್ಲ ಐಡಿಯರ್ ಆಯ್ತಾ ಎರಡು ಟೊಮೆಟೊ ರೆಡ್ ಟೊಮೆಟೊ ಒಂಜಿ ಕಾಯಿ ಮುಂಚಿ ರೆಡ್ ನೀರ್ಲಿ ಶುಂಠಿ ಮಂಜಲ್ಲ ಶುಂಠಿ ಟೊಮೆಟೊ ಚಮೂರೋಡು ಅವು ಕತ್ತಿ ಬಡ್ಡು ಪೀಸ್ ಪೀಸ್ ರೆಡ್ ಟೊಮೆಟೊ 15 ರೂಪಾಯಿ ಯಾರು ನೀರ್ಲಿ ರೆಡ್ ಇಂಕ್ಲಿಗೆ ಯಾವ ಹಿಂಗೆ ಎತ್ತು ಚೂರು ಚೂರು ಇತ್ತಂದು ಯಾರು ನಾಲ ಇಂಜನಕ್ಕೆ అమ్మ బలిపని కన్న చూడండి నీళ్ళు ఉన్న కాయ మిర్చి ಯಾರು ಒಂಜಿ ಕೆಂಪುದ ಮುಂಚೆ ಹೇಳಿದ ಶುಂಠಿ ರೆಡಿ ಅಂದಿದೆ ಹೇಗೆ ಪಾಡುಂಟ ಕಣ್ಣಕ್ಕೆ ಚಾಯ ಏಪಲ ಬೆಲ್ಲದ ಚಾಯ ನೀ ಸಕ್ಕರೆ ಬಚ್ಚಿರೆ ಅನ್ಕೊಣಮ್ಮ ಗಡಿ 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 ಬಚ್ಚಿರೆ ಬಾಯ್ ಆ ಚಿಕ್ಕ ತಾರಾಯಿ ಕಳೆಯನ್ನು ಇರುತ್ತೆ
ಬಲಿಪಳೆ ಬಲಿಪಳೆ ಆರು ಮೊಬೈಲ್ನ ಅಡ್ಡಗನ ತೊಗೊಂಡು నీరాలు ఉంచుండు నీరు లైన్ మెన్ ఇత్తే కరెంట్ ఓపెన్ ಅದು ಪಾರ್ತೋಯ್ನ ದುಂಬದ ಆಯ್ತದ ನಂದೇನು ಮಾ ಅಂತ ಹೋಯ್ತೊಂದು పోతు ಈಗ ಬಂತು ಸೋಕಂಡು ಅರೈ ಕಣ್ಣು ಒಟ್ಟು ನಿನ್ನ ಇತ್ತೆ ಬೋರ್ಚಿ ಗೊಬ್ಬಿರೋದು ಸಿನಿತ್ತೆ ಬೋರ್ಚಿ ಗೊಬ್ಬು ಜಲ್ಗೆ ಪೋ ಪೋ ಗೊಬ್ಬು ಜಾಯ್ ಪೋ ಎಡ್ಡೆಜ್ಜೆ ನೀರು ಎಡ್ಡೆಜ್ಜೆ ಇನ್ನು ಗೊಚ್ಚಿ నేను పర్తు ಗೊಬ್ಬರ ಅಪ್ಪಜಿ ದಾರ ಇದೀನಿ ರೆಡಿ ಆಗ್ತದೆ ಗಲಾಟೆ ಅಂತ ಜಂಟಿ ಬಾಲೆದನಕ್ಕೆ ಜರ್ತೀನಿ ನಾನು ಚಾಪಾದಿ ಹಾಕೊಳ್ಳೋದು ಅರ್ಧ ಗಂಟೆ ಅಂడి ಬಲ್ದೋದು ಬಾಕಿ ಈತುಂಡು ಟೋಟಲ್ ಅದು ಈತತ್ತು ನನ್ನಲ್ಲುಂಡು ಓಕೆ ಜೋಕ್ಲಿ ಪೂರ ಉಳ್ಳೇರು ನನ್ನಲ್ಲ ಓಲುಳ್ಳೇರು ಗೊತ್ತು ಜಿ ಆಯ್ತಾ ನೀರು ದೆಪ್ಪನೆ ಕಣ್ಣೀರು ಪೋಚಿ ದಾನೆ ಕಡ್ಲೆ ಕಡಲೆ ಜಾಸ್ತಿ ಗುಜ್ಜೆ ದೊಜ್ಜಿ ಟೊಮೆಟೊ ನೀರುಳ್ಳಿ ಮುಂಚಿ ಶುಂಠಿ ಯಾರು ನೀರು ರೆಡಿ ಗುಜ್ಜಲ ಕೊದಿಯೋ ఇంత కజిప్పు రెడీ అండి ఏ ಕಾಪಿ ರೈಟರ್ ರಂಗ SSLC ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಟಾಟಾ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್